Hello hi guys, Nikhil Priti blog channel ದಾದ ಚಾನಲ್ ಗೊತ್ತಿಜ್ಜಿ ಅಂಚ ಇತ್ತೆ ಅಂದ್ರೆ ಮಸ್ತ್ ದಿನ ಬ್ಲಾಗ್ ಮನ್ಪಂದೆ ಅಂತೆ ಬೇಲೆಡ್ ಪೂರ ಬಿಸಿ ಇತ್ತ ಅಂಚ ಅದೇ ಬ್ಲಾಗ್ ಮಂತಿಜ್ಜಿ ಅಂಚ ಇತ್ತೆ ಅಂಜಿ ಬ್ಲಾಗ್ ಮನ್ಪುಗ ಅಂದ ಅಂಚ ಮಂತೊಂದುಲ್ಲೆ ಇನಿ ಪನ್ನಗ ಕಂಟೆಂಟ್ ದಾಲೆಜ್ಜಿ ಪೊಕ್ಕಡಂಜಿ ಬ್ಲಾಗ್ ಮನ್ಪುಗ ಅಂದಾಂಡ್ ಅಂಚ ಬ್ಲಾಗ್ ಬಣ್ಣಗ ಇತ್ತೆ ಅವೇ ಇಲ್ಲೊಂಜಿ ಶಿಫ್ಟ್ ಆವೊಂದು ಅಂಚ ಶಿಫ್ಟಿಂಗ್ ರೇಟ್ ಬಿಸಿ ಇಲ್ಲೊಲ್ಲೆ ಅಂಚ ಬೊಕ್ಕೊಂಜಿ ಇತ್ತೆ ಎಂಕ್ಲೆಗ್ ದೂರ ಫ್ರೆಂಡ್ ಕಾಲ್ ಮಂತಿತ್ತೆ ವಿಟ್ಲಾಗ್ ದೂರನ ಪಾಯರುಂಡಿಗೆ ಒಂಜಿ ಸೈಟ್ ಅಂಚ ಸೈಟ್ ಪೂರ ಪೋದು ಇತ್ತೆ ತಿದೋಡ್ ನಾನ ಬಡಲ ಮಾರೆ ದಾಲ ತಿಂತಿನ ಇಚ್ಚಿ ಕಾಂಡೆ ಅಂಚ ಇತ್ತವೆ ನನ್ನ ವಿಟ್ಲಾಗ್ ಪೋಡು ಮಾರೆ ಪಾಯರ್ ಎತ್ತುಂಡು ದೂರ ವಿಟ್ಲ ತಗ್ಲು ಇತ್ತು ನಲ್ಲ ಕೆಲವು ಸಾಮಾನು ಪೂರ ಉಂಡು ಮಾರೆ ಕೊನೆಯರೆ ಇತ್ತೆ ಸಾಧಾರಣ ಕೊನೊತ್ತುಂಡು ತುಲೆ ಪೂರ ಪಾಲ್ ರಾಸಿ ವಾಡ್ದು ಇತ್ತು ನೀ ಅಪ್ಪ ಕೊನೆಯರ್ನ ಸುಖ ದಾದಾ ಅಪ್ಪನು ವೆಹಿಕಲ್ ಒಂಜಿ ಮುತ್ತುಂತೆ ಕೊನೋಡಿತ್ತ ಪೋನ ಬಿರೆ ಅಲ್ಲ ಉಂಟು ತೋಲೆ ಇದು ಇತ್ತೆ ಎಲ್ಲೆಲ್ಲಿ ಸಾಮಾನ್ಯ ತಲೆ ಪೂರ ಓಕೆ ಯಾನಂಚಿ ಪೋಯಡೆ ಆಗಿಲ್ಲ ರೀ ಹೊರ ಪೋಯ್ತಿರ್ಕ ಮಾರೆ ದಾದ ಮಾರೆ ಮಸ್ತ್ ದಿನ ಉಂಟು ಮರ್ಲು ಕಟ್ಟು ಒಂದು ಅಕ್ಕನೊಟ್ಟಿಗೆ ಫ್ರೆಂಡ್ ಹಾಕೊಂಡು ಇವರು ಪಾರ್ಟಿಗೆ ಪೂರ ಪೋಂದು ಪೂರ ಬ್ಲಾಗ್ ಅಂತಂದಿತ್ತೆ ನೀವು ಇಲ್ಲದೊಂಜಿ ಬ್ಲಾಗ್ ಅಡೆಗೆ ಶಿಫ್ಟಿಂಗ್ ಶಿಫ್ಟಿಂಗ್ ಆಂಡು ಸಾಧಾರಣ ನಾನು ಉಂಟು ಪಕ್ಕ ಬರ್ಪೇರು ಬಯ್ಯಗ್ ಮಲ್ಲ ಮಲ್ಲ ಕೈಕೊಲು ಲೋ ತುಂಬೇರ ಪೂರ ಮತ್ತೆ ಅವರಿಗೆ ಸಿಕ್ಕತ್ತೆ ಪೋನ ಫ್ರೆಂಡ್ ಅಮ್ಮ ಮರ್ಲಿ ಒಂದು ಇಂಚಿನ ఆయన ಒಂಜಿ ಪುದರುಂಡು ಮಾರ್ಯ ಮರ್ಲನ ನಾನ ಇಲ್ಲಡೆ ಅಲ್ಪ ತಂಚಡೆ ಪೋಯಿ ಬಲೆ ಆ ಇಲ್ಲದಂಚಿ ಓಕೆ ಕಾಲು ಬಾರು ಬರ್ತದೆ ಅದು ಏನು ತೋಜಿಲ್ಲ ಮಾನವರ ಮಿತ್ತು ಮಿತ್ತು ನಿನ್ನ ಏತು ಬೊನ್ನುಲು ಓಂಗೆ ಅಂಜಿಜ್ಜಿಮ ಆಯ್ತು ಸಾಧಾರಣ ಇವ ನಮ್ಮ ಬಾಯಿ ಕಟ್ಟ ಕೈನಿದೆ ಬೆರಿಪದವು వీట్ల అర్థాన ಬೆರಿತ ಬಿರೋ ಬದವ್ ಬೆರಿ ಬದವ್ ಅವರ ಫೋನ್ ಬೇಳಿಗ್ಯ ಬಗಣ್ಣ ಆಡು ಒಟ್ಟು ಇಪ್ಪ ಲವರ್ ಬತ್ತಿ ಹೊಟ್ಟೆ ಬಾರ್ದು. ಲವರ್ ಲೆತ್ತುಂಡು ಹಾ ಲವರ್ ಅವ್ರು ಇಪ್ಪಲ್ಗ ಬೆರಿ ಬದವ್ ನಿನ್ನ ಲವರ್ ಲೆತ್ತುಂಡು ರೋಡ್ ಡಬಲ್ ರೋಡ್ ಸಿಂಗಲ್ road ಸಿಗಲೆ double road lover ನಿನ್ನ ತಿಜ್ಜಿ ಮಾರೆ ಪತ್ತು ಪದ್ರಾಡು ಲವ್ ಉಂಡೆ ಪದ್ರಾಡು ಲವ್ ಸರಿದಿಲ್ಲ ಪದ್ರಾಡು ಲವ್ ಒಂದು ಮುಸಿರಾಡ ಇಪ್ಪ ಸ್ವಾತಿ ಅಂದ್ರೆ ಟ್ರೂ ಲವ್ ಓ ಸ್ವಾತಿಯ ಸ್ವಾತಿ ಸ್ವಾತಿ ಆಳು ಬಿಲ್ಕೋಲ ನಾ ಬೋದ್ರ ಬಾಯ್ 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 ಬಾಬಾ ತೂಲೆ ಹೆಚ್ಚು ಬೆನ್ಪೆ ಫೋಟೋ ಕೂಡ ತೂಲೆ ಸೈವರ್ ಇನ್ಸ್ಟಾಗ್ರಾಮ್ ಆಲೆ ಆಲೆ ಜೊತೆಗೆ ಲೆಫ್ಟ್ ರೋಡ್ ಲ ಕುಂಡಿ ಲೆಫ್ಟ್ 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 ಎದುರು ಪಿರ ತಿರ್ಗೋಡು ಏನು ಅಡ್ಡ ಅನ್ನಾರ ಹಿಂಗೆ ಗೊತ್ತಲ್ಲ ಇಲ್ಲಿ ಸರಿ ಇಂದ್ಯಾ ಅದು ಯಾವ ವರ್ಷ ಕಾಲ್ ಅಂತೀನಿ ನಾನು ರಾಜಾ ಶಿವ hello left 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 yeah last site ಬತ್ತ ಮೆಜರ್ಮೆಂಟ್ ಆನ್ ನಾ ಬಿದೊಣ್ಣೆ ಬಾ ಬಾರಿ ಗುಡ್ಡೆದ ಸೈಟ್ ಮಾರೆ ಫಿಕ್ಸೆಡ್ ಅಲ್ಲ ಗೊತ್ತಾ ಇದು ತೂಲೆ ಇಂದದು ಅಲ್ತಾರ್ ಅಲ್ತಾರ್ ಗೊತ್ತ ಗೊತ್ತ ಗುಡ್ಡೆಡ್ ಉಂಟು ಮಾರೆ ಕರ್ಮ ಬಂತ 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 ಮಾಡದು ಇನ್ನು ನಾಲ್ಕು ಭಯಂಕರ ಉಂಟು ಈ ನಾನು ಇಪ್ಪ ನಿಂಗೆ ಅರಮನೆಗೆ ಒಂದು ಫೋನ್ ಆಗಲಿ ಹೋಯ್ತು ನಾನು ನಾನು ಸೈಜ್ ಕರ್ತೋದು ಸೈಜ್ ತೋಲೆ ಫ್ಲಾಟ್ ಅಂದು ಫ್ಲಾಟ್ ಅತ್ತ ಇಲ್ಲ ಅದು ಮಲ್ಲಿಗೆ ತೋಲೆ ಬರ ಬಚ್ಚಿನ ಮಾರಿಂಗ್ಲಿ ಪೊಯ್ಯ ಪೊಯ್ಯ ಕಟ್ಟಿ ಮೂಲೆ ಇಲ್ಲಿ ಪೊಯ್ಯ ಗ್ರ್ಯಾಂಡ್ ಶುರು ಮಾಡ್ತೀರಿ ಮೊಕ್ಕಳ ಸಾವಿರದ ಬ್ಲಾಗ್ ಅದು ಗಾಡಿ ಫೋನ್ ಆಗ ಗುಡ್ಡೆ ಇಡ್ಬೋದ ಈ ನಮ್ಮನೆ ಗುಡ್ಡೆ ಇಡು ಮಾರ ಟೈರ್ನ ಹೆಚ್ಚಿನ ಇಲ್ಲ ಓನು ಫಾರ್ಮ್ ಕೋರಿ ಓನು ಕೋರಿ ಅವೇ ಹಾಕಲಿ ಬಯ್ಯ ಕೋರಿ ಅಂತೀವಿ ಅದೇ ಕೋರಿ ಕೋರಿ ಒಂಜಿಲ್ಲ ಹಲವು ಎರಡು ನಾಲ್ಕು ಕೋರಿ ಗುಡ್ಡೆಯಲ್ಲಿ ಒಂದು ದಿನ ಗುಡ್ಡೆಡೆ ಒಂದು ದಿನ ಒಂದೊಂದು ನಮ್ಮ ಇಲ್ಲಿ ಹೊಟ್ಟಿದೆ gas counter gas counter gas counter ಎಂಚಿನ ಇಲ್ಲ ದುಂಬುದ ದುಂಬುದ 1997 ವೆಜ್ ಹೋಟೆಲ್ಗೆ ಅರೆ ವೆಜ್ ಅಂತ ವೆಜ್ ಅಂತ ಎಂಚಿನ ಪನ್ಪಿ ವೆಜ್ ದುಂಬುದಾರ ಬಾಂಬು ಅಲ್ಲ ಬಾಂಬ್ ಬ್ಲಾಗ್ ಎಂಚಿನ ಪೊರೋಟ ಬಂತಿ ತೂಡಿತ್ತೆ ಆದ ಪರೋಟ ಹಾಕಿ ಬರ್ಲ ಪರೋಟ ಹಾಕಿ ಬರ್ಲ ಎಂಚ ಪರೋಟ ಹಾಕಿ ಬರ್ಲ ಹಾಕಿದ್ದೀರ ಬಾ ಗೊತ್ತು ಗೊತ್ತು ಪರೋಟ ಅಂತೀರಿ ಪರೋಟ ಅಲ್ಲ ಪರೋಟ ಪರೋಟ ಹಾಕೊಡಿಗೆ ಹೆಚ್ಚಿನ ಪಾತಿರಿ ಎಂಚುಂಡು ಎಂಚುಂಡು ಪರೋಟ ಒಂಜಿ ಒಂಜಿ ಬಾದಾಮು ಒಂಜಿ ಪಣರು ಎಂಚುಂಡು ನೋಡ್ಲಿಯಾ ಬಾ ಬಡ ಸಾರಿ ತಿಂತು ನಾಯಿ ಬೇಕು ಅಲ್ಲ ಗಿಡ ಗೋಳಿ ವೆಜ್ ಬಾದಾಮ್ ವೆಜ್ ಅಂದ್ರೆ ಗೋಳಿ ವೆಜ್ ಸರಿ ತಿಂತು ಬಾದಾಮ್ ಬಾದಾಮ್ ಗೊತ್ತಾ ಮಾಡ್ಲಾಗ ಯಾವ channel YouTube YouTube ಅಂಕಲ ಮೂಲೆ ಸೈಟ್ ಒಂದು ಸೈಟ್ ಉಂಡು ಜಾಗರು ಓಲಿಯ ಬೆರಿ ಬೆರಿ ಪದವ ಬೆರಿ ಬೆರಿ ಪದವ ಚೂರು ಎದುರು ಬರಿ ಪದವ ಬರಿ ಪದವ ಬೆರಿ ಪದವ ಪದವ ಬೆರಿ ಪದವ ಈ ಎಲ್ಲ ಗೊತ್ತಾ ತಿಂದ್ರೆ ವಿಡಿಯೋ ಸರಿ ತಿಂಡಿ ಪಡೋಣ ಬುಲ್ತುತ್ತೆ ಎಲ್ಲ ಗತ್ತಿದೇನೊಂದು old is old ಅನ್ಕೊಂಡು ನೆಕ್ ಕೇರಳದ ಓಲ್ಡ್ ಪ್ಲೇಸ್ ಅನ್ಕೊಂಡು ಓಲ ಒಂದು place place old ಗೊತ್ತಿದ್ವಿ ಪತ್ತೊಂದ್ಲೆ ಕುದರ್ಲ ಬರಲ್ಲ ಉಂಡು ಒಕೆಂಚಿನ ಗೋಡಿ ಉಂಡು ಗೋಳಿ ಬಜೆ ಇಡ್ಲಿ ಉಂಡು ಸಜ್ಜಿಗೆ ರೊಟ್ಟಿ ಉಂಡು ಪರೋಟಾಗೆ ಪರೋಟ ಉಂಡು ಪರೋಟ ಪರೋಟ ಚಿಕನ್ ಗಸಿ ಪರೋಟ ಉಂಡು ಪರೋಟ ಬಿತ್ತಿದ್ದಿ ಆಯ್ತು ಚಿಕನ್ ಗಸಿ ಹೋಯ್ತಾ ಗ್ರೇವಿ ಇತ್ತ ಚಿಕನ್ ರಸ ఒక ಜ್ಯೂಸ್ ಉಂಡು ಹೇಳ್ತಾನ ಗೊತ್ತಾಯ್ನಾ ರೂಪಾಯಿ ಕಾಸು ಪೂರ ಮೇನಿ ಇಂಕ್ಲ ಇಂಕ್ಲ ಫುಲ್ ಖರ್ಚು ರೂಪಾಯಿ ದಾಲಜ್ಜಿ ಖಾಲಿ ನೂತೈನ್ ಬರ್ಬಾ ಅರ್ನ ಜೈಗಣೇಶ್ ನೈ ಮೂಲೆ ಓಲಿಯ ಮೂಲ ಪುದರ್ಲ ಅರ್ಪಿಸಿ ಬಾಯರ್ ದಲ್ಪ ಹೋಟೆಲ್ ಬಾಯರ್ ಈ ಎಣ್ಣ ಬರ್ಪುಡು ಎಣ್ಣ ಬರ್ಪುಡು ಅದೇ ಎಣ್ಣ ಆಜೆ ಎಂಚ ಎಣ್ಣ ಹೋಟೆಲ್ ಒಂಜಿ ರೈಸ್ ಉಂಡು ಅದಲ್ಲ ಅವಡಿ ಅದು ಚಾನಲ್ ಬಂತು ಅವರಿಗೆ ಚಾನಲ್ ಒಂದು ಚಾನಲ್ ಜವ್ವಾಸನ್ ಕಟ್ಟನ್ ಕಟ್ಟನ್ ಚಾಪುರ ಬರ್ದಾನೆ ನನ್ನ ಐಫೋನ್ ಏರ್ಪಡವು ಕಾಸು ಪತ್ರ ಕಾಸು ಒತ್ತಾರೆ ಎಪ್ಪು ಕಾಸು ಬೇರೆ ಬೊಕ್ಕಡೆ ಕೈದು ಬಾರ್ದು ದೆಪ್ತಾರೆ. ಕಾಸು ಪತ್ರ ಐಟೆ ಕಟ್ಟೋದು. ಹಾ ಐಟೆ ಕಟ್ತಾರೆ ತಿಂಗಳು ತಿಂಗಳು ಪೂರ ದೆಪ್ತಾರೆ. ಇಲ್ಲಿ ಬೇರೆ ಹೋಟೆಲ್ ಮೂಲು ಚಾ ಬರಿಯ ಖುಷಿ ಆಡಿ ಭಯ ಭಾರಿ ದೊಡ್ಡ ಬೊರ್ಲಿತ್ತು ಇಲ್ಲಿ ಬಸ್ ಸ್ಟ್ಯಾಂಡ್ ಕಾಪು. ಉಡುಪಿ ರೋಡ್ ಸರ್. ಅದೇ ಜೋಕಲ್ಪುರ ಜೋಕಲ್ ಸಾಲ ಒಂದು ಉಪ್ಪು ಒಲ್ಲ ಪೊನ್ನಿತ್ತಿನ ಪಲ್ಲೆ ಮರಲಟ್ಟು ಪೊಣ್ಣು ಒಂದು ಜಾತಕ ಬರುಂಡು ನೆಟ್ಟಿ ಪೂರ ಬರತ್ತೀರಿ ಪೊಟ್ಟ ಉಂಡು ತುಲೆ ಪೊಟ್ಟ ಕಡಪೋಣ ಒಲ್ಲ ಪೊನ್ನಿತ್ತಿನ ಪಿರ ಸೈನ ಸೈನ ಬರುಂಡು ತುಲೆ ಚಿರಪುರ ಉಲ್ಲ ತುಲೆ ಈ ನಮೂನೆ ಬರಲ್ಲ ಇಂಚಲ್ಲ ಲಾಸ್ಟಿಗೆ ರೋಡ್ ದಿಕ್ಕನ ಮುಡಿಪುಡಿ ಎತ್ತಿ ಆಗ ಮುಡಿಪುಡಿಲ್ಲ ರಂಜನ್ನೇ ಹಾಕಿನಿ ಬಸ್. ಆ ಕಾಲ್ ಬಂತೆ ಕಾಲ್ ಎತ್ತೊಂದಿದ್ದೀನಿ ಆಮೇಲೆ ಎನ್ನ ಕೈಟೆ ಒಂದು ಮೊಬೈಲ್ ಫುಲ್ ಬಂತು ಯಾವ ಹೆಲ್ಮೆಟ್ ತೆಪ್ಪು ಅದು ಇದು ಹೆಲ್ಮೆಟ್ ಇಂಚಿ ಸಾವಿರ ಶೂಟಿಂಗ್ ಆಗ್ತದೆ ಶೂಟಿಂಗ್ ಆಗ್ತದೆ. ಲೈಟ್ ಗೊತ್ತಿರೋದು ಪಾಡ್ ಪಾಡ್ ಲೈಟ್ ಪಾಡಿ ಆಯ್ ಪಾಡ್ ಐದು ಅಲ್ಲ ಬುದ್ಧಿ ಆಯ್ ಕರೆಂಟ್ ಹೊತ್ತುಜಿ ಹಾ ಎಸ್ ಪಾಸ್ ಬಂದ ಹಾ ಬಂದ ಒಪ್ಪಡ ಅಂಚನೆ ಕ್ಲಿಪ್ ಸೀದಾ ಹಾಕೊಳ್ಳಿ ಒಪ್ಪಡು ಒಪ್ಪಡಿಯಾ ಸೀದಾ ಕ್ಲಿಪ್ ಇಂಜ ಹಾಕುನು ಇಂಜ ದೀಪ ವೈರ್ ಉಲೈ ಬಾಬುನ ತೋರ ಹೈಕ್ ಸ್ಪಿರಿಟ್ ಲೆವೆಲ್ ಪುರದ ಐಕ್ಯ ಅತ್ತಿ ಹೈಕ್ ಅಂದ ಪುರದ ಅಂದ ಸೀದಾ ಕ್ಲಿಪ್ ಆಡ ಕೊಯ್ನು ಒನ್ ಡೇ ಕ್ಲಿಪ್ they ಮೂಲೆ ಕಡೆ ಕೊಡ್ದು ಗೊತ್ತಮ್ಮ ಪುನಿಯ ನಿಕ್ ಮರಲಯ ಏ ದೇರಿಯಾ ಎತ್ತಿ ಜೈಕ್ ಬನ್ನಿ ಆನೆ ಹಾಕು ಒಂಜಿ ಆನೆ ಹಾಕು ಒಂಜಿ ಕೋರಿಗೆ ಆನೆ ಎಂಕೊಂಜಿ ರೋಡ್ ಬ್ಲಾಕ್ ರೆಡಿ ಅಪ್ಪ ಆನೆ ಇರುತ್ತೆ ಓಡ್ ಆನೆ ಉಂಟು నువ్వు మరలి ఓడి బాడు ఏంది గుణనాథి గుణనాథ్ ఫ్రమ్ దుబాయ్ బబ్లో ಸರಿಯಾಂಡ ಪಿರಲ್ ಉಲ್ಟ ತಿರ್ಗೊಂದುಂಡ ಒಲ್ಲೆ ಓ ಬೇಲೆ ಉಂಟು ಬಂದು ಪೋಯಿನಿ కొంచెం ಬೇಲೆ ಉಂಟು ಮಲ್ಲಗು ಸರಿ ತಿರ್ಗವು ಮಾರ ಉಲ್ಟ ತಿರ್ಗ ಹೊಡ್ಚಿನ ಬೊಕ್ಕ ನಿನ್ನ ಐಟ್ ಐಡ್ ಕಲ್ಪದೆಂಟು ಮಾಸ್ಟರ್ ಐಟ್ ಐಡ್ ಮಾಸ್ಟರ್ ನಿನ್ನ ಐಟ್ ಐಡ್ ಮಾಸ್ಟರ್ ಯಾ ಮಾಂಕು ವಿಡಿಯೋ ನಿನ್ನ ಮಾತ್ರ ಮೊಬೈಲ್ ಒಪ್ಪಣಿ ಎಂಡಲಂಡ ಉಲ್ಟಾ ಫ್ಯಾನ್ ತಿರ್ಕದಿನಾಯಿ ಉಲ್ಟಾ ಫ್ಯಾನ್ ತಿರ್ಗುನಾಯಿ ಅದೇನು ಸೌಂಡ್ ಇಂಗ್ಲೀಷ್ ಬೊಕ್ಕ ಮೇನ್ ಅಂದ್ರೆ ಮೂಲು ಕಂಡುದಿನಿ ಕೊರಂಟ್ ಉಂತುಮೆ ಉರ್ಚಿವಾರ ಉಂತು ಮಾರೆ ಯಾನು ವಿಡಿಯೋ ತೆತ್ತೀನಿ ಗೊತ್ತೋಚ ಉಂತ್ಯಾ. और अगर तुम लोग नए हो तो सब्सक्राइब करो, वो जो लाल वाला बटन है उस पर फूट फेंक के मारो या फिर मोमबत्ती, मुझे नहीं पता।